ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಕ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗪 ಟಾಕ್ಸ್ ಮಾತಾಡಿಕ್ಲ ಈ ಹೊಸ ವ್ಲಾಗ್ಗೆ ವೆಲ್ಕಮ್ ಅಂತಂದುಲ್ಲ ಏನಿತ್ತ ಈ ಒಂಜಿ ವ್ಲಾಗ್ ಬಚ್ಚಿದುಂಡು ಅಂತ ಶ್ವಾಸದತ್ತಂದುಲ್ಲ ನಾನು ಏನಿತ್ತ ಈ ವ್ಲಾಗ್ನಿ ನಾನು ಬೈಯದ 6 ಗಂಟೆದ ಪುಡ್ತದೆ ಸ್ಟಾರ್ಟ್ ಮಂದೆ ಕಾಂಡದಿಂಚ ಮೈಂಡ್ಗೆ ಪೋಯಿಜಿ ಯಾನ್ ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಂತೊಂದುಲ್ಲ ಮಸ್ತ್ ಈಸಿಯೆಸ್ಟ್ ರೆಸಿಪಿ ಈ ಬೇಲೆಡ್ದು ಬತ್ತಿ ಕೂಡಲೇ ರಪ ಕಜಿಪ ಅವಳು ಬಂದಿತ್ತಿಂದ ಇದೊಂದು ಬೆಸ್ಟ್ ರೆಸಿಪಿ ಬಂದು ಪನವಿ ಓ ರೆಸಿಪಿ ಪನಿಕಲ್ ತಮ್ಮನೇಲಿ ತೂತಾರೆ ನಿಕಲ್ ಎಗ್ಗದ ರೆಸಿಪಿ ನಮಕ್ ಒಂಜಿ ಅರ್ಧ ಗಂಟೆಲ ಬೋಡ್ಚಿ ಬೇಯ್ಪಾದಿನ ತೆತ್ತಿ ಒಂಜಿ ಇತ್ತಂಡ ಅದನ್ನ ಬೇಯ್ಪ ತೆತ್ತಿ ಏತ್ ಕೊಡು ಒಂಜಿ 10 to 15 minutes ಆತದ ಅಯ್ಯಕ್ಕ ಕಜಿಪು ಒಂದು ಕಡೆದ ಮನ್ಪುನ ಕಜಿಪು ಏತ್ ಬೆಕ್ಕ ಬಂಡೆ 5 minutes ಬೋಡ್ಚಿ ನಮ್ಮ ಕಾತು ಪಕ್ಕ ಆಪುನ ಅಂಚಾದ ಈ ರೆಸಿಪಿನ ನಿಕ್ಲಿಕ್ಲ ತೋಚಪಾಕ ಬಂದಾಂಡ್ ಮಸ್ತ್ ಜನಕ್ಕೆ ಯೂಸ್ಫುಲ್ ಆಪುನ ಅಂಚಿನ ರೆಸಿಪಿ ಕೆಲವರಿಗೆ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿಪ್ಪು ಜಂದಿಪ್ಪು ಅಂಚದು ಬಲೆ ಇಂಥ ರೆಸಿಪಿ ನಾನು ಸ್ಟಾರ್ಟ್ ಮಾಡ್ಪುಗ ವಿಷಯ ಏನಪ್ಪ ಅಂದಕ್ಕೆ ನಾನು ಆಲ್ರೆಡಿ ಕಡೆದು ಮಾತಾಡ್ತುಂಡು ಬಟ್ ಎಂಟು ಕೆಲವೊಂದು ಜಾತಿ ಬೇತ ಕ್ಲಿಪ್ಸ್ ಉಂಡು ನಾನು ಕ್ಲಿಕ್ ಪಾಡುವ ಎಂಕ ಮರತು ಪೋಯಿನ ಎಂಕ ವ್ಲಾಗ್ ಮಾಡ್ಬಿಡು ಪಂದೆ ನೆನಪು ಇಜ್ಜಾಂಡ್ ಸೊ ಇದು ಕಡೆದ ರೀತಿ ಅದಕ್ಕೆ ದಾದ ಮಾತ ಪಾಡ್ದೆ ಪನಿಕ್ಲಿಗೆ ಎಂತ ತೋಚ್ಪಾಯ ಬಲೆ ಉಪ್ಪು ಕಬಿಡ್ರದ್ದು ಈತ ಯಾನು ಇಕ್ಲಿ ವೈಟ್ ರೈಸ್ ಮಂದೊಂದಿಲ್ಲ ಎಗ್ ಕಜಿಪ್ ಮಂದೊಂದಿಲ್ಲ ತಂಚ ಎಡ್ಡೆ ಹಾಕೊಂಡು ಬಂದಂದು ಇಮ್ಮಟಿ ಯಾನು ಉಪ್ಪು ಇಂಚ ಕಬಿಡ್ದಿತ್ತಂದು ಯಾನು ಮೀಶ್ ಹೊಡೆದತ್ತೊಂದಿನ ಈ ಬಾಜನ ಸೊ ಮಸ್ತ್ ಶೋಕುಂಡು ಮಸ್ತ್ ಯೂಸ್ಫುಲ್ ಅವಳು ಅಂಚೆ ಈ ಮಟ್ಟಿ ಕಡೆದ್ದೀತನ ತೋಚ್ಪಾವೆ ನಿಕ್ಲಿಗೆ ಸೊ ಮುಳ್ತು ಓಲಿ ಯಾನು ಕಡೆದ್ದೀತ ನಿಕ್ ದಾದ ಮಾತ ಪಾಡ್ದೆ ಬಂದು ಪಂಪೆ ನಿಕ್ಲಿಗೆ ಯಾನು ಪುದೀನ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಕೊರಂಟು ಬೆಳ್ಳುಳ್ಳಿ ನೀರುಳ್ಳಿ ನೀರು ಈತೆನ್ ಪಾರ್ದು ಕಡೆಯೋಡು ಪೈಕಿ ದಾದ ಮಾತ ಪಾರ್ದು ಕೆಂಡ ಒಂಜಿ ಮುಷ್ಟಿದಾತು ಪುದೀನ ಸೊಪ್ಪು ಪಾರ್ದೆ ಅಂಚನೆ ಏತು ಪುದೀನ ಸೊಪ್ಪು ಪಾರ್ದ ತುಲಿ ಆಯ್ತ ಅರ್ಧದಾತು ಜಾಸ್ತಿ ಕೊತ್ತಂಬರಿ ಸೊಪ್ಪು ಪಾರ್ದೆ ಅವು ಆಯ್ಬೊಕ್ಕ ಒಂಜಿ ಈತ್ ಮಲ್ಲ ಸೈಜ್ದ ನೀರುಳ್ಳಿ ಆಯ್ಬೊಕ್ಕ ಒಂಜಿ ಆಜಿ ಹೆಸರು ಬೆಳ್ಳುಳ್ಳಿ ಆಯ್ಬೊಕ್ಕ ಯಾನು ಒಂಜಿ ಏತು ಗೊತ್ತಾ ಒಂಜಿ 15 ಕೊರಂಟು ಪಾರ್ದೆ ಅರ್ಧ ತಿಕ್ಕುಂಡು ಅಂಚಿನ 15 ಕೊರಂಟು ಪಾರ್ದೆ ಸೊ ಒಂದೇನು ಮಾತ ಒಂಚೂರು ನೀರು ಪಾರ್ದು ಕಡೆಯೋಡು ಅವು ಕಡೆಯಿಂದ ನೆಕ್ಸ್ಟ್ ನಾನಿಕ್ಲೆ ತೋಚ್ಪಾಯ್ತಾ ಅಂಚ ಆಯ್ಬೊಕ್ಕ ನಿಕ್ಲೆ ನಾನು ನೆಕ್ಸ್ಟ್ ಪ್ರೊಸೀಜರ್ನಿ ಅನಿಕ್ಲೆ ಮನ್ ತೋಚ್ಪಾವ ಮಂತ್ ಆತಿಜಿ ಒಂಜಿ ಕೊಟ್ಟು ತೆತ್ತಿ ಬೆಯ್ಯರದಿತ್ತೆ ತೋಚ್ಪಾವ ನಿಕ್ಲೆಗೆ ಸೊ ತೆತ್ತಿ ಬೆಯ್ಯರದೀತ ಯಾನು ತೆತ್ತಿ ಬೇಯ್ತ ಆಯ್ಬೊಕ್ಕ ಯಾನಿಕ್ಲೆಗೆ ರೆಸಿಪಿ ಸ್ಟಾರ್ಟ್ ಮಾಡ್ಪುನಾಗ ರೆಸಿಪಿ ವ್ಲಾಗ್ ತೋಚ್ಪಾವ ವಿಡಿಯೋ ತೋಚ್ಪಾವ ಏನ್ಸ ಮಾಡ್ಪುನ ದಾದ ಬಂದಾಗ ಮಸ್ತ್ ಈಸಿಯೆಸ್ಟ್ ರೆಸಿಪಿ 5 minutes ಬೋಡಿಸಿ ಮೇಬಿ ಕೊದ್ಯಾರೆ ಬೋಡು ಅವು ಅಂಡ್ ಜಾಸ್ತಿ ಪ್ರೊಸೀಜರ್ ದಾಲ ಇಜ್ಜಿ ಒಂಚೂರು ಸಾಮಾನು ಕೊತ್ತಂಬರಿ ಬೋಡು ಸಾರಿ ಒಂಚೂರು ಸಾಮಾನು ಡಾಪುನಂಚಿನ ರೆಸಿಪಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಕೊರಂಟು ಆಯ್ಬೊಕ್ಕ ನೀರುಳ್ಳಿ ಆಯ್ಬೊಕ್ಕ ಬೆಳ್ಳುಳ್ಳಿ ಇಂದು ಇದು 5 ಸ್ಪೈಸಸ್ ಆಯ್ಬೊಕ್ಕ ನೆಕ್ಸ್ಟ್ ನಮಗೆ ದಾದ ಬೋಡು ಪಂಡಿಕೆಂಡ ಸೋಂಪು ಬೋಡು ಆಯಿಲ್ ಹತ್ತನ ಗೀ ಬೋಡು ತೆತ್ತಿ ಬೋಡು ಅವು ಆಯ್ಬೊಕ್ಕ ಕೊಜಪ್ಪು ಬೋಡು ಆಯ್ಬೊಕ್ಕ ನಾರ್ಮಲ್ ಸ್ಪೈಸಸ್ ಮುಂಚಿದ ಪೊಡಿ ಗರಂ ಮಸಾಲ ಪೊಡಿ ಉಪ್ಪು ಮಂಚದ ಪೊಡಿ ಇಂದು ಈತ ಸಾಮಾನು ಬೋಡ ಅಪ್ಪನ ಬೇರೆ ಎಂಚಿನಲ್ಲ ಎಕ್ಸ್ಟ್ರಾ ನೆಕ್ ಬೋಡ್ಚಿ ಫ್ರೆಶ್ ಕ್ರೀಮ್ ಇದನ್ನ ಲಾಸ್ಟ್ಗೆ ಪಾಡೋರು ನಿಗಲ್ ಸೊ ಇತ್ತೇನು ಬಂದಿಗೆಂಡ ಬಯ್ಯದ 6 ಗಂಟೆ ಅಂತ ಬಂದ್ರೆ ಎಕಡೆ ಪಂಡ ನಿಕ್ಲಿಗೆ ಜೋರು ಬಡ ಒಂದುಂಡು ನುಪ್ಪಾತಂದು ಕಚ್ಚಿಪಾತಿಜಿ ಅಂಚ ಅಂಗಡಿದ್ದು ಬ್ರೆಡ್ ಕಂತಿತ್ತೆ ಆಯ್ತು ಈಗ ಬ್ರೆಡ್ ಆಮ್ಲೆಟ್ ಮಂತೋಕ ಬಂದಿಲ್ಲ ಈಗ ಬ್ರೆಡ್ ಆಮ್ಲೆಟ್ ಬಂದರೆ ಗೊತ್ತಿಪ್ಪು ಆಯ್ತು ರೆಸಿಪಿ ಅಂತ ತೋಚ್ಪಾವಜಿ ರಬ್ಬರ ಪಂಚಿಂಚಿ ಬೇಲೆ ಮಂದಿ ಅನಿಕ್ಲಿಗೆ ತೋಚ್ಪಾಯಿ ಓಕೆನಾ ಕೊಡೆ ವ್ಲಾಗ್ ಪಾಡ್ದಿಜ್ಜಾಂಡ್ ಕೊಡೆದಾಯ ವ್ಲಾಗ್ ಪಾಡ್ದಿಜ್ಜಿ ಪಂಡ ವ್ಲಾಗೆ ಇಜ್ಜಾಂಡದಾಲ ಸೊ ಇನ್ನಿಲ್ಲ ವ್ಲಾಗ್ ಇಪ್ಪೇರಿ ಇಜ್ಜಾಂಡ್ ದಾದನ ಒಂಜಿ ರೆಸಿಪಿ ಮಾಡ್ಕೊಂಡು ನೆನಪಾಂಡ್ ನಿಕ್ಲಿಗೆ ತೋಚ್ಪಾಕ ಬಂದಾಂಡ್ ಅಂಚ ಎಸ್ ನಾನು ರೆಸಿಪಿ ಸ್ಟಾರ್ಟ್ ಮಾಡ್ತಾರೆ ಬ್ಲಾಗ್ ಮಾಡ್ತಾರೆ ಸೊ ಬ್ರೆಡ್ ಆಮ್ಲೆಟ್ ರೆಸಿಪಿ ಕ್ಯಾನ್ಸಲ್ ಆಂಡ್ ಬ್ರೆಡ್ ಆಮ್ಲೆಟ್ ಮಾಡ್ತಾನೆ ಪ್ಲಾನೇ ಕ್ಯಾನ್ಸಲ್ ಆಂಡ್ ಬಿಕಾಸ್ ಇತ್ತೆಂದು ನುಪ್ಪಾತನ್ ಕಜಿಪಾಯರ್ ಒಂದು 5 ನಿಮಿಷ ಯಾವತ್ತಾ ಬ್ರೆಡ್ ಆಮ್ಲೆಟ್ ಮಂತಂಡ ಎಲ್ಲೆಗ್ ಕೂಡ ಬೇದಾದಲ್ಲ ಮನ್ಪೋಡಾಕ ಅವೆಂದು ಬ್ರೆಡ್ ಆಮ್ಲೆಟ್ ಇತ್ತೆ ಮಂತಿಜಿಂಡ ಬ್ರೆಡ್ಲ ತೆತ್ತಿಲ್ಲ ಒಳ್ಳೆ ಎಲ್ಲೆಗ್ ಮನ್ಪೋಲಿ ಆದಾಗ ಒಂಚೂರು ಸೇವಿಂಗ್ಸ್ ಆಪುಡು ಒಂಜಿ ಲೆಕ್ಕಡ್ ಅಂಚನೆ ಒಂಚೂರು ಬೇಲೆಲ್ಲ ಕಮ್ಮಿ ಆಪುಡು ಅಂಚ ಒಂಚೂರು ನಾನು ಒಂಚೂರು ಕೊಡ್ತು ಅವು ತೆತ್ತಿ ಬೆಯ್ಯರಾಂಡ ಒಂಜಿ 10 to 15 minutesಗೆ ಒನಸ್ ಮನ್ಪೋಲಿ ಆಯ್ತಾ ಬೊಕ್ಕ ಎಗ್ ಬೊಕ್ಕ ಅಂಗಡಿ ಬಂದಾಗ ಬಿಸ್ಕಿಟ್ ಕಂಡಿದ್ದೆ ಡಾರ್ಕ್ ಫ್ಯಾಂಟಸಿ ನಡಪುಡು ಇಂಚರ ನಮಗೆ ಅಂಚ ಓಕೆ ಅಪ್ಪಂಡ ಬ್ರೆಡ್ ಆಮ್ಲೆಟ್ ಕ್ಯಾನ್ಸಲ್ ಎಗ್ ಕರಿ ನಾನು ಒಂಚೂರು ಕೊಡ್ತದ ಹಾಕೊಂಡು ವೆಯ್ಟ್ ಮಾಡ್ಲಿ ಯಾನಿಕ್ಕಿಲ್ಲ ಎಕಡೆ ಬಂಡೆ ನಾನು ಮನೆ ಪದ ಕುಲ್ದಿತ್ತೆ ತೆತ್ತಿ ಬೈಯರ ರೀತಿನ ಉಪ್ಪಾಡ ಹಂಚಿ ಬಂದಂದು ಮೈಂಡ್ ಒಂದು ಥಾಟ್ ಬರ್ತನು ಗೊತ್ತಾ ಈ ಲೈಫ್ ಪನ್ಪುನ ಅನ್ಪ್ರಿಡಿಕ್ಟೇಬಲ್ ನಮ್ಮನ್ನ ರೆಸಿಪಿದ ವ್ಲಾಗ್ ನಡ್ರು ಒಂಚೂರು ಪ್ರವಾಸನ ಎಲ್ಲ ಇಂಟ್ರೆಸ್ಟ್ ಇದನ್ನ ಸ್ಕಿಪ್ ಮಂತೊಂದು ಪೋಲೆ ಎದುರು ಚೂರು ಪೋಲೆ ವಿಷಯನ ಪಂಡ ಎನ್ನ ಸಿಚುವೇಶನ್ ಡಿಪ್ಪುನಕ್ಲು ನಿಖಿಲು ಎತೋ ಜನಕ್ಕೆ ಇಪ್ಪರು ಸೊ ನಿಕ್ಲ ಮೈಂಡ್ ಒಂದು ಥಾಟ್ ಬರು ದುಮ್ಮ ಮಾತ ಬಡಾಪುಣ ಬಂದು ಬಂದಾಗ ರಪ್ಪ ಕಾರಕೆತ್ತಲು ಕಂತು ಕೊಡ್ಪುನಕಲ್ ನಮ್ಮ ಒಟ್ಟಿಗೆ ಇತ್ತೇರು ಬಡಾಪುನ ದಾದ ಬೋಡು ಇಂಚು ನಾವು ಒಂದು ಬಂದದ್ದು ಇತ್ತ ಸಿಚುವೇಶನ್ ನಿಕ್ ಬಡಾಪುಂಡ ಈ ಮಂತ್ ತಿಂದು ಅಂಚ ಅವಳ ಮನ್ಪಿನಗಲ ಯೋಚನೆ ಮನ್ಪೋಡು ಇನಿ ಮಂತಂಡ ಎಲ್ಲೆ ಗುಂಡ ಎಲಂಜಿಗ ಆಪುಂಡ ಏತ್ ಸ್ಪೆಂಡ್ ಆಪುಂಡು ಪಂದು ಯಾನೆ ಎಗ್ ಕರಿ ಮಂತೊಂದಿಲ್ಲ ಅಂಚನೆ ವೈಟ್ ರೈಸ್ ಸೋನ ಮಸೂರಿ ಅರಿ ಕಂತಿತ್ತೆ ಅಪ್ಪುರುಪಗ್ ಮನ್ಪುನ ವೆಡ್ ಆಪುಂಡದ ಪಂದು ಬಡಾಪುಂಡು ಪಂದು ಬ್ರೆಡ್ ಆಮ್ಲೆಟ್ ಮಂಪರೆ ಪಂದು ಪಿದಾಂಡು ಅಪ್ಪಗ ಮೈಂಡ್ ಥಾಟ್ ಬರ್ತೇನೆ ಇತ್ತೆ ಬ್ರೆಡ್ ಆಮ್ಲೆಟ್ ಮಂತಂಡ
ಎಲ್ಲ ಕಾಂಡ ಕೂಡ ಅದನ್ನೆಲ್ಲ ಮನ್ಪೋಡ ಆಪುಂಡು ಅದಕ್ಕೊಂಚೂರು ಎಕ್ಸ್ಟ್ರಾ ಪೋಪುಂಡು ಅವೇ ಇತ್ತೆ ಮನ್ಪುನೇನು ಬುಡ್ದು ಎಲ್ಲ ಕಾಂಡನೆ ಮಂತನ ಕಂದಿನ ಬ್ರೆಡ್ ತೆತ್ತಿ ಅಂತ ಉಂಡತ ಅಲ್ಲೊಂಚೂರು ಸೇವಿಂಗ್ಸ್ ಆಂಡ್ ಸೊ ಇಂಚ ನಮ್ಮ ಯೋಚನೆ ಮಾಡ್ತಾರೆ ಸ್ಟಾರ್ಟ್ ಮನ್ಪು ಅವೇ ದುಂಬು ಕೈಕೊಂಜಿ ₹100 ತಿಕ್ಕಂಡೆ ಒಂಜಿ ಹೊರನ್ನೆ ಪೋದು ಖಾಲಿ ಮಂತ ಆಣ್ಣವ ಲೈಫ್ ಪನ್ಪು ನಾವು ಒಂಜೊಂಜಿ ಸಿಚುವೇಶನ್ಲ ನಮಕ್ ಒಂಜಿ ಆತ್ ಲೆಸನ್ಸ್ ಕಲ್ಪೌಂಡು ಪನ್ಪುನೇಕ್ ಒಂದುವೆ ಉದಾಹರಣೆ ತೂಪುನಂಚಿನ ಕೆಲವೇ ರುಪ್ಪೇರು ನಿಖಿಲ್ ಬಡಾಪುನ ಪೊಪ್ಪ ಪಂದು ಪನ್ನಗ ಅಮ್ಮ ಅಂಡಾರಪ್ಪ ಮಂತು ಕೊರ್ಪೇರು ದಾದ ನೆರ್ಪೆರೋರಕ್ಕೆ ನೀತು ತಿನ್ಪ ಇನ್ಯಾ ಊಂದು ಪಂದು ಕೆಲವರು ನೆರ್ಪಿರಾಕ್ಲಿ ಬೇಲೆಪ್ಪುನಾಗ ಆಂಡ ಕೊರಂದೆ ಕುಲ್ಲು ಸೇರ್ದ ಅದಂಡ್ಲ ಮಂತು ಕೊರ್ಪೇರು ಗೋದಾಂಡೆ ಅವು ಪೊಪ್ಪ ಆಂಡ ಪಿಡೇಡ್ದು ಕನಪದು ಕೊರ್ಪೇರು ನಮಕ್ ಕಂತದು ಕೊರ್ಪೇರು ಆರು ಪೋದೆ ಅವೇ ರಡ್ಲ ಇಜ್ಜಿಂಡ ಕೆಲವರ ಬಡ ಉಣ್ಣು ಕಟದು ಕುಲ್ಲೋಡು ಈಜಿಂದ ನಮ್ಮಡ ಉಂಡ ಕಾಸದಾಲ ಉಂಡ ನಮ್ಮವೇನು ಮಂತದ್ದು ತಿನ್ನೋಡು ಬೋಡಿತ್ತು ನಾವೇನು ಸೊ ನಮ್ಮ ಇತ್ತು ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ ಗ್ಯಾಸ್ ಮಿತ್ತು ಬನಲೆದಿದ್ದು ಬನಲೆ ಬೆಚ್ಚಂದು ಬನ್ನಗ ಆಯಿಲ್ ಇಜನ ಗೀ ಪಾಡೋಡು ಯಾನ್ ಗೀ ಪಾಡೋದಿಲ್ಲ ಗೀ ಬೆಚ್ಚಂದು ಬನ್ನಗ ಐಕ್ ನಿಕಳ ಸೋಂಪು ಇತ್ತನ ಸೋಂಪು ಪಾಡೋಲಿ ಇಜನ ಜೀರಿಗೆ ಪಾಡೋಲಿ ಆ್ಯಕ್ಚುಲಿ ಜೀರಿಗೆ ಪಾಡ್ನ ಮಸ್ತ್ ಎಡ್ಡೆ ಆಪುಂಡು ಜೀರಿಗೆ ಜನಪಂದು ಸೋಂಪು ಪಾಡ್ನಿ ಯಾನ ಸೊ ಅವು ಫುಲ್ ಫ್ರೈ ಆಗೋದು ಬನ್ನಗ ನಮ್ಮ ಕಡೆ ದೀತಿನಂಚಿನ ಮಸಾಲೆ ದಾದ ಉಂಡು ಅವೇನು ಪಾಡೋಡು ಈ ಮಸಾಲೆ ದೀತಿನಂಚಿನ ಹಸಿ ವಾಸನೆ ಪೋಪು ನೆಟ ನಮ್ಮ ಫ್ರೈ ಮನ್ಪೋಡು ಹಾಪುಂಡು ದಾಪಣ್ಣಕ್ಕೆ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಆಯ್ಬೊಕ್ಕ ಬೆಳ್ಳುಳ್ಳಿ ನೀರುಳ್ಳಿ ಮಾತ ಪಾರ್ದ ನೆತ್ತ ಮಾತದಲ್ಲ ಹಸಿ ವಾಸನೆ ಪೋಯ್ನೆಟ ಸಮ ಮಿಕ್ಸ್ ಕೊರೋಡ್ ನೆಕ್ ಆ ಮಿಕ್ಸ್ ಕೊಡ್ದ ಇಬ್ಬಕ ನಿಕ್ಲೆ ಗೊತ್ತಾಪುಂಡು ಕಲರ್ ಒಂಚೂರು ಚೇಂಜ್ ಆಪುಂಡು ಅಡಿತ್ನ ನೀರ್ದ ಅಂಶ ಕಮ್ಮಿ ಆಪುಂಡು ಅಪ್ಪಗ ನಿಕ್ಲೆ ದಾದ ಪಾಡೋಡು ಪನ್ ನೆಕ್ಸ್ಟ್ ಪನ್ ಪೆತುಲೆ ಸೊ ಅಡಿ ಪತ್ತಂದಿಲಕ ಸಮ ಫ್ರೈ ಮನ್ಪ್ಲೆ ನಾನ್ ಪ್ಯಾನ್ ಇತ್ತು ಮಸ್ತ್ ಎಡ್ಡೆ ಎಂಕಳ ಇದು ಪ್ಯಾನ್ ಇಪ್ಪುನು ಅಂಚ ಅದೊಂಚೂರು ಬಂಗಾಂಡ್ ಸೊ ನಿಕ್ಲಿ ಏತು ಫ್ರೈ ಮನ್ಪೋರು ಆತು ಮಸಾಲೆ ಟೇಸ್ಟ್ ತಿಕ್ಕೊಂಡು ಸೊ ನೆಕ್ ಉಪ್ಪು ಮಾತ ಬೊಕ್ಕ ಪಾಡ್ರುಂಡು ಅದಕ್ಕೆ ಪನ್ಪೆಯನ್ ಸೊ ತುಲೆ ಫ್ರೈ ಮನ್ಪೋಡು ಸಮ ಫ್ರೈ ಮನ್ಪೋಡು ಸೈಡ್ ಮಾತ ತುಲೆ ಆಯಿಲ್ ಬುಡ್ಲಕ್ಕ ಹಾಪುಂಡು ಇತ್ತೆ ನೆಕ್ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಗರಂ ಮಸಾಲೆ ಪೊಡಿ ಚೂರು ಪೆಪ್ಪರ್ದ ಪೊಡಿ ಆಯ್ ಬೊಕ್ಕ ನಿಕಲ್ಡ ಎಗ್ ಮಸಾಲ ಪೊಡಿ ಅಥವಾ ಚಿಕನ್ ಮಸಾಲ ಪೊಡಿ ಇತ್ತನ ಪಾಡಲು ಆಪ್ಷನಲ್ ಟೇಸ್ಟ್ಗೋಸ್ಕರ ಪಾಡನು ದೆನ್ ಮಾತ ಪಾರ್ದು ಮಿಕ್ಸ್ ಮನ್ಪೋಡು ಸಮ ಮಿಕ್ಸ್ ಕೊರ್ಲೆ ಪೊಡಿ ತೊಟ್ಟಿಗೆ ಅವು ಮಸಾಲೆ ಫುಲ್ ಬ್ಲೆಂಡ್ ಆವೋಡು ಅಲ್ಪ ಅಲ್ಪ ಪತ್ತರ ಬಲಿ ಸಮ ಮಿಕ್ಸ್ ಕೊರ್ಲೆ ಬೊಕ್ಕ ಕಡೆನಾಗ ನಿಕಲ್ ತೂಲೆ ಕಡೆನಾಗ ಸಮ ಸಣ್ಣ ಆವೋಡು ಎನ್ನ ಮುಲ್ಪ ಮಿಕ್ಸಿ ಸರಿ ಜನ ಸಣ್ಣ ಆತಿಸಿ ಅವ್ ಬೊಕ್ಕ ಮಿಕ್ಸಿ ದೇಕ ದೂರ ನೀರಿಪ್ಪುಂಡತೆ ಆ ನೀರಿನ ಏಕ ಪಾಡ್ಲೆ ಅವೇನು ಪಾಡ್ದು ಕುಡೋಲ ಮಿಕ್ಸ್ ಕೊರ್ಲೆ ಇತ್ತ ನಿಕ್ಕಲ್ ಯಾವ್ದಾದ್ರು ಮಿಕ್ಸ್ ಕೊರ್ಪಾಡ್ತುಲೆ ನಾನು ನಿಕ್ಕಲ್ ನೆಕ್ಕದ ಬೇತ ಐಟಮ್ ಆ್ಯಡ್ ಮನ್ಪುನಾಗ ಈ ಮಸಾಲೆದ ಆಯಿಲ್ ಬುಡ್ದಿಪ್ಪೋಡು ಆಯಿಲ್ ಬುಡ್ಪು ನೆಟ ಸಮ ಫ್ರೈ ಮನ್ಪೋಡು ನಿಕ್ಕಲ್ ಸೊ ತೂವೋಲಿ ಮಸಾಲೆದ ಕಲರ್ ಚೇಂಜ್ ಆತಂದು ಇದು ಸಾಲ್ಟ್ ರುಚಿಗೆ ತಕ್ಕ ಉಪ್ಪು ಪಾಡೋದಿಲ್ಲ ಉಪ್ಪು ಪಾಡ್ದು ಸಮ ಫ್ರೈ ಮನ್ಪೋಡು ಸೈಡ್ ತೂವಲಿ ನಿಕ್ಲಿಗೆ ಮಸಾಲೆ ಆಯಿಲ್ ಬುಡೊಂದುಂಡು ಇಂಚ ಆವೋಡು ನಲ್ಲ ಸಮ ಫ್ರೈ ಮನ್ಪ್ಲೆ ಇಂದು ಮಾತ ಪಾಡ್ದಾಯ್ ಬೊಕ್ಕ ನಾನು ಅಡಕ್ಕೆ ಮೇನ್ ಇಂಗ್ರೀಡಿಯೆಂಟ್ ಆದ ಬಂದಿಕೇಂಡ ಕೊಜಪ್ಪು ಸೊ ಕೊಜಪ್ಪು ಪಾಡ್ಲಿ ನಾನು ಜೆಲ್ಲಿಯ ಪ್ಯಾಕೆಟ್ ಕೊಜಪ್ಪು ಪಾಡ್ದೆ ಕೊಜಪ್ಪು ಪಾಡಿ ಬೊಕ್ಕ ಸಮ ಮಿಕ್ಸ್ ಮನ್ಪೋಡು ಏತ್ ನಾವು ಮಿಕ್ಸ್ ಮನ್ಪು ಆತ ಎಡ್ಡೆ ಹಾಪುಂಡು ಸೊ ಸಮ ಮಿಕ್ಸ್ ಕೊರೊಂದಿಲ್ಲ ಯಾನು ಸೊ ಫುಲ್ ಮಸಾಲೆ ಫ್ರೈ ಆಗಿ ಬೊಕ್ಕ ನಾನು ಎಕ್ಕ ಬೇಯ್ಪಾದಿನ ತೆತ್ತಿ ಪಾಡು ಬೇಯ್ಪಾದಿನ ತೆತ್ತಿ ಫಸ್ಟಿಗೆ ಫ್ರೈ ಮಂತದಿನ ಡೆಂಕು ಚೂರು ಮರ ತಗೊಂಡು ಸೊ ಫ್ರೈ ಮಂತದ ಪಾಡ್ನ ಬಾರಿ ಟೇಸ್ಟ್ ಆಪುಂಡು ಸೊ ಅಂಚ ಇತ್ತ ಬೇಯ್ಪಾದಿನ ತೆತ್ತಿ ಪಾಡ್ದು ಮಿಕ್ಸ್ ಕೊರೊಂದಿಲ್ಲ ನಾನು ಅಂದೇನು ಒಂಜಿ 5 ಮಿನಿಟ್ಸ್ ಸರಿ ಕೊದ್ದೆರೆ ಬುಡ್ದು ಅಯ್ ಬೊಕ್ಕ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡಿ ಬೊಕ್ಕ ನಮ್ಮನ ರೆಸಿಪಿ ರೆಡಿ ಆಗ್ತದೆ ನೆಕ್ ಮಲಾಯಿ ಇತ್ತು ಮಲಾಯಿ ಪಡೆದ ಮೇನ್ ನೇಮ್ ಬರ್ತದೆ ಮಲಾಯಿ ಎಗ್ ರೆಸಿಪಿ ಬಂದಂದ್ರೆ ಸೊ ಈವೆಂಟ್ ನಮ್ಮ ಎಗ್ ರೆಸಿಪಿ ರೆಡಿ ಆಗ್ತದೆ ಸೊ ನಿಂತ ಟೇಸ್ಟ್ ಪಂಡ್ರೆ ಹಿಂಗೆ ಮರದ ಹೋದಿತ್ತು ನೆಟ್ಟ ಟೇಸ್ಟ್ಲ ಎಡ್ಡೆ ಆಗ್ತದೆ ಬಟ್ ಏನಪ್ಪಂಡ ಯಾನ್ ಕಾಯಿ ಮುಂಚೆ ಪಾಡ್ದನ ಜಾಸ್ತಿ ಆಗ್ತದೆ ಅನ್ಸದು ಕಜಪ್ಪು ಖಾರ ಆಗ್ತದೆ ಸೊ ನಿಖಿಲ್ ಕಾಯಿ ಮುಂಚೆ ಪಾಡ್ನಾಗ ತೂದು ಪಾಡದೆ ಪಂಡ ನಮ್ಮ ಮುಂಚಿದ ಪೊಡಿ ಮದ ಪಾಡುವ ಅನ್ಸೋದಿ ಮಾಡಿದ್ರೆ ಒಣಸಕ್ಕೆ ರೆಡಿ ಆಯ್ತು ನಾನು ಎಲ್ಲದ ಬ್ಲಾಗ್ ಅಂತ ನಾನು ಬಾಯ್ ಸಿಯಾ.